Balatali Pale. Hey, no, Priyal only. Balatali Pale. What a comedy! ತುಳುನಾಡು ಪುನಂಚನ ತುಳುನ್ ಮೋಕೆಮಲ್ ಪುನಂಚನ ಮಾತಾ ತುಳುವೆರೆಗ್ಲ ಆತ್ಮೀಯವಾನಿಂಚಿನ ಸ್ವಾಗತನ ಬೇಕೊಂದಿಲ್ಲ ನಿಖಿಲ ಮೋಕದ ಖೈನ್ ಪ್ರಾಪರ್ಟೀಸ್ ಬಲದಲ್ಲಿ ಬಾಲೆ ಎಸಲ್ ಮೂಜಿ ಖಂಡಿತವಾದ ಪ್ರತಿ ಇಲ್ಲಡ್ಲ ತೆಲಿಕೆ ಜಾಸ್ತಿ ಆವೊಂದುಂಡು ಖುಷಿ ಜಾಸ್ತಿ ಆವೊಂದುಂಡು ಅಂಡ್ ಕುಟುಂಬದ ಉಲೈಡ್ ಮೋಕೆ ಜಾಸ್ತಿ ಆವೊಂದುಂಡು ದಾಯಕ ಬಂದಿನ ನಮ್ಮ ಟಿವಿಡು ಬರೋದುಂಡು ಖೈನ್ ಪ್ರಾಪರ್ಟೀಸ್ ಬಲದಲ್ಲಿ ಬಾಲೆ ಎಸಲ್ ಮೂಜಿ ಖಂಡಿತವಾದ ನಮ್ಮ ತುಳುನಾಡು ಒಂಜಿ ಬೇಜಾರಿತ್ತಿಂದ ಬಂಡ ಕಲಾವಿದರಿಗೆ ಸರಿಯಾನಂಚಿನ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಬುಲ್ಪ್ ಇತ್ತು ಆ ಬುಲ್ಪುನು ದೂರ ಮಲ್ತದು ಕಲಾವಿದರನ್ನ ಬದುಕಿಡು ಬಲ್ಪು ಕೊರ್ಪುನಂಚಿನ ವೇದಿಕೆ ನಿರ್ಮಾಣ ಮಲ್ತಿರು ವಿಜಯನಾಥ ವಿಠಲ ಶೆಟ್ರ್ ಅರ್ನ ಒಟ್ಟಿಗೂ ಕೈ ಜೋಡ್ಪಾಯರು ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸೊ ಅಂಚಾದ ಇನ್ನಿತ ಕಾರ್ಯಕ್ರಮ ಆರಂಭ ಮಲ್ತಂದಿಲ್ಲ ನಮ್ಮ ಒಟ್ಟುಗುಲ್ಲರು ಸುರುಡ್ದು ಇಡಮುಟ್ಟ ಬೈದೇರು ಅಂಜನೆ ಅವೇತೋ ಕಲಾವಿದರಿಗೆ ಪುಟ್ಟುನು ಕೊರ್ನಂಚಿನ ನಮ್ಮ ಜಡ್ಜಸ್ ನಗಲು ಬೆದೇರ್ಲಾದ್ದು ನಮ್ಮ ಮೋಗದ ಸೂಪರ್ ಸ್ಟಾರ್ ಆಫ್ ತುಳುನಾಡು Mr. Vijayanath Vittal Shedre, Chapala please. ಅಂಜನೆ ಈ ಒಂದು ಕಾರ್ಯಕ್ರಮ ಪ್ರತಿ ಇಲ್ಲಡೆಗಳ ಪ್ರತಿ ಉಡಲೆಗಳ ಮುಟ್ಟೋಡುದಾಣ ನಮ್ಮ ಟಿವಿ ಕಾರಣ ನಮ್ಮ ಟಿವಿ ಎಂಗಲಂಚಿನ ಕಲಾವಿದರನ್ನು ತುಳುನಾಡಿಗೆ ಕೊರಡುದಾಣ ಐನು ಉಂಡು ಮಲ್ತಿನಾರು ನಮ್ಮ ಮೋಕೆದ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಜೋರಾನ ಚಪಾಲ ಪ್ಲೀಸ್ ಓಕೆ ಸೊ ಅಂಜನೆ ಇನ್ನಿತ ಕಾರ್ಯಕ್ರಮ ಆರಂಭ ಮಲ್ಬೋಡುದಾಣ ಇನಿ ಕಲಾವಿದರು ಬರ್ತದೆ ನಮ್ಮ ಮಾತ್ರ ಎಲ್ಲ ತೆಲ್ಪಾವುಡು ತೆಲ್ಪಾವುಡುದಾಣ ಅಗಲು ಏರಿ ಅಗಲು ಎಂಜಿನ ಅಗಲು ದಾದ ಮಲ್ಪೇರಿಂದ ನಿಕ್ಲಿಗೆ ತೆರಿಪಾವುಡು ಸೊ ಈತ ಬರ್ಪುನಗಲು ಸಂತ್ಯಾರಡ್ದು ಬರ್ಪುನಂಚಿನ ಒಂಜಿ ತಂಡ ದೇವಿದಯ ಕಲಾವಿದರು ಪನ್ಪುನಂಚಿನ ಒಂಜಿ ತಂಡ ಬರೋದುಂಡು ಅಗಲ್ನ ಒಂಜಿ ಕಾನ್ಸೆಪ್ಟ್ ಬಗ್ಗೆ ಪನ್ಪುನಾಣ ನಮ್ಮ ತುಳುನಾಡು ಏತು ಎಡ್ಡ ಪುದರನ್ನು ಪಡೆ ಒಂದುಂಡ ಆಂಡ್ಲ ಕೆಲವು ದಿಕ್ಕಡು ಕೆಲವು ತುಳುವೆರು ಆದುಪ್ಪು ಅಂಜನೆ ನಮ್ಮ ದೇಶಡು ಖಾಲಿ ತುಳುನಾಡನ್ನು ಮಾತ್ರ ತವೇತೋ ಜಾಗೆ ಉಪ್ಪುಡು ಒಂಚೂರು ಹಾಳು ಬುದ್ಧಿಡ್ದ ಹತ್ರ ಅಗಲ್ನ ಜೀವನ ಹಾಳಾಪುಡು ಕೋರ್ದ ಕಟ್ಟ ಆದುಪ್ಪು ಅವು ನಮ್ಮ ಪರಂಪರಾಣ ಕೆಲವರು ಕಾಸು ಕಳೆ ಒಂದು ಇಲ್ಲಿ ಬಿತ್ತಲು ಮಾರದು ಮಾತ ಕಳೆ ಒಂದು ಇಲ್ಲದ ಕಲೆಗೆ ನಡು ಸಾದಿ ಕನಪುನಂಚಿನ ಒಂಜಿ ಗೊಬ್ಬುಂದ ಪನೊಲಿ ಅಂಚ ಉಪ್ಪುನಗ ಈತ IPL ಪನ್ಪುನಂಚಿನ ಒಂಜಿ ಕ್ರಿಕೆಟ್ಲ ಸ್ಟಾರ್ಟ್ ಆತನ ಐತ ಒಟ್ಟುಗು ಬೆಟ್ಟಿಂಗ್ ಬರ್ಪುನಂಚಿನ ಒಂಜಿ ಮಹಾ ಮಾರಿಲ ಸ್ಟಾರ್ಟ್ ಆತನ ಅಂಚಾನಿಡ್ದ ಹತ್ರ ತಿನ್ಲ ದಕ್ಕಲ ಅಂಚ ಮಾತ ಶುರುವಾದ ಇಲ್ಲಿ ಬಿತ್ತಲು ಅಡವು ದೀಪುನಂಚಿನ ಪರಿಸ್ಥಿತಿಲ ಬೈದಿನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ದೀವೊಂದು ಕೋರ್ದ ಗಟ್ಟಗೆ ಅಮ್ಮೆರು ಶಾಮೀಲ್ ಆದ ಐತ ಒಂಜಿ ದಾಸೆ ಆದ ಆ ಒಂಜಿ ಕುಟುಂಬ ಏತು ಬಂಗ ಬರ್ಪುಂಡು ಇಂಚಿನ ಒಂಜಿ ಸಂದೇಶನ ಕೊರ್ಪು ನಂಚಿನ ಬರೀ ಪೊರ್ಲ ಗಂಟದ ಒಂಜಿ ಹಾಸ್ಯ ಪ್ರದರ್ಶನ ಜೋರಾನ ಚಪ್ಪಾಳೆ ಕೊರ್ಲೆ ಅಂಡ್ ವೆಲ್ಕಮ್ ದೇವಿದಯ ಕಲಾವಿದರು ಸಂತ್ಯಾರ್ ಓ ಗಂಗೋ ಉಂಟು ಮಾರೇದಿ ಮಲ್ಲ ಏನ ಬೆಚ್ಚ ದಾದ ಮಾರೇದಿ ಈತು ಕೋಪ ದಾದೆ ಬಸ್ಸು ಜೊತೆ ಸೀದಾ ಬರ್ಪಿನ ಬಿಡ್ತು ಆ ಪೊರ್ಜೆ ನಿಂತೀನಿ ಅರೆಗದ ಪಾತಿರ್ದು ದಾದದೆ ಯಾ ಪೊಂಜೆಡ ಪಾತಿಯರ್ನ್ಯ ಆ ಪೊಂಜೆನ ಲಂಚೆನೆ ಈತಾಗೆಲ್ಲ ಬೆರಿ ಯಾನ ನಿನ್ನನೆ ಬೆರಿಂದು ಪೋದು ಬೆರಿ ಮುಟ್ಟಿನಿ ಬೇರೆ ಮುಟ್ಟಿನ ಬೆರಿ ಮುಟ್ಟಿನ ಅಂತ ಕೋರಿಯ ಇಂಚ ಟಚ್ ಮಲ್ತಿಂದೆ ಅತಿಯ ಗಂಗು ನಮ್ಮ ಮದ್ಮೆ ಅದು 2 ವರ್ಷ ಈ 2 ವರ್ಷ ಒಂಜಿ ಎಂಚ ಪೋಣು ಬಂದೆ ಗೊತ್ತಾಬುಜಿ 2 ವರ್ಷ ಅಂಡಲ ಎನ್ನ ಬಂಜಿಡು ಒಂಜಿ ಪುರಿ ಕೊಟ್ಟಿಜೆ ಐಕ್ ದಾಯ ಮಂಡೆ ಬೆಚ್ಚ ಮಲ್ಪುವ ಮಾರಿತಿ ದೇವರ ಕಣ್ಣು ಬುಂಡ ಅವಳು ಅವು ಅತಿಯ ಉಂಬೆ ಕಾಂಡೆ ರಾಜು ಮಾರ್ಕೆಟ್ ತರಕಾರಿ ಗೋಣ ಪೆನ್ ಪೋತೆ ಅತ್ತ ಓಡೇ ಹೋತೇನಲ್ಲ ಅಲ್ಲ ಆಯ್ನೆ ಬರ್ಪು ನಾವು ವಾರೇಟಿಯೇ ಕೈಪು ಕಾಯಿ ಕೊಂಚ ವಾರೇಟಿಯೇ ದಾದಂಬೆ ಯಾರು ಇಂಚ ಮಾರ್ಕೆಟ್ ಪೋದು ಇರ್ನ ಮುಂಚಿ ಕೈ ಪಾರ್ತಿನಿ ತಟ್ಟು ಅಂಚಿನ ನೀರುಳಿಗು ಜೀರಿಗೆಗು ಪೂರ ರೇಟ್ ಏರ್ನೆತಿ ಇಂಚನ ಒಂಜಿ ಪಾಪದಕಲು ಬದುಕೊಲಿಯ ಅತ್ತಮೆ ರಾಜ ಇಂಚಾಂಡೆ ಯಾನ್ ಬದುಕೋಲಿಯ ಮಾರ್ಕೆಟ್ ಇಡ ಮುಟ್ಟ ಏತು ಜನಕ್ಕೆ ಪಣ ಬತ್ತಂಬೆ ಸಾಯ್ತು ಬೋತ್ನೆ ಅತ್ತಮೆ ಯಾನ್ ಆನಿವರ್ಸರಿಗೆ ಅವು ಮಲ್ಪೆ ಒಂದು ಮಲ್ಪೆ ಸ್ಪೆಷಲ್ ಮಲ್ಪೆ ಅಂದ್ಕೊಂಡ ಪೋತತ್ತ ಕೊಣದಿನೇನ ಒಂದೇನ ಗುಜ್ಜೆ ಲೆಕ್ಕ ಮಕರಲ್ಪನ ಲೆಕ್ಕ ಮಾರ್ಕೊಂಡು ಮಕರಲ್ಪನ ನೆಟ್ ಏತು ಬಯಗೊಂಡು ದೇ ಗುಜ್ಜೆ ಸುಕ್ಕ ಗುಜ್ಜದು ಪಡ ಗುಜ್ಜದ ಗಟ್ಟಿ ಆತಿನ ನೆತ್ತ ರಚ್ಚು ನೆಟ್ಟೆ ಕೊಚ್ಚಿದು ಪೆತ್ತೋ ಬಾಂಡ ಬಾರಿ ಸೋಕು ಪೇರು ಕೊಡ್ಕೊಂಡು ಆತಿನ ಬೋಲೆನು ಬೇಯ್ಪದು ನುಂಗಾಂಡ ಬಾರಿ ಸೋಕುದ ಸಾಂತಾನೆ ಯಾ ಉಂತ ಗುಜ್ಜೆ ಖಾಲಿ ಆತನತ್ತ ಸರಿ ಕಳ ಸೈಯಡು ಎಂಕಲ್ಲ ಈಗಲ್ಲ ಮದ್ವೆದ ಏನು ಸರಿ ಅದು ಮೇರ್ದಾನಿ ಚಪ್ಪೆ ಗಂಗಮ್ಮ ಇದಂದೆ ಯಾಕರ್ದ ಪಿರಿದು ಜನ ಅಲ್ಲ ಒಂಚೂರು ಸಮಾಧಾನ ಗೆತ್ತೋನು ಮಾರೈತಿ ಕೋಡೆ ಕೂಡ ಕಕ್ಕೊಂಡಿತ್ತೀರಿ ಅಂದದೆ ಕೋಡೆ ಕಕ್ಕೊಂತ ದಾನಿ ಹುಷಾರಿಜ್ಜ ಅತ್ತೆ ಎನಗಂಡ ಏತು ಸಲ ಬಂಡ ರಾತ್ರಿ ಬೊರ್ಚಿದ್ದು ಏನಕ್ಕೇಂಡರಾ ಹೌದಾದೆ ಪರ್ಸನಲ್ ಅತ್ತ ಒಬ್ಬರ ಗುಡ್ ನ್ಯೂಸ್ ತನಿಗ್ರೆ ಈ ರಮ್ಮೆ ಒಂದುಲ್ಲರು
ಅಮ್ಮೆ ನಿನ್ನ ಅಮ್ಮೆ ಆತಿ ಸಾಯ್ತು ಬೋತ್ನೆ ದೇ ಅಂಚತ್ತು ಯಾನಿರಿಗೆ ಏತು ಸಲ ಬಂಡೆ ರೋಡ್ ಸೈಡ್ ತಿನ್ನ ಪಾನಿಪುರಿ ಕಂತು ಕೊರಿಚಿ ಬಂದು ತಿಂದದೆ ಯಾನಕ್ಕೆ ಹಾಕಿನಿ ಇದು ಪಾನಿಪುರಿ ತಿಂದಕ್ಕೆ ಹಾಕಿದಿನ ಯಾ ಲಾರ್ದ ಫಂಕ್ಷನ್ ತಿಕ್ಕುನು ನೆನ್ನಿದೀನಿ ಲಾಡ್ದತ್ತು ಈ ನಿನ್ನ ಓಡಾಟ ಫಂಕ್ಷನ್ ಮಲ್ಪೆ ಕುಲ ದೇ ನಮ್ಮನೆ ಮದ್ಮೆದ ಆನಿವರ್ಸರಿ ಇದೆ ಅನ್ನಂದೆ ಹನುಮಾನ್ ಒಂಚಿ ಪೂಪುನು ಹನುಮನು ಬೆದ್ರೋಡು ಕಾರ್ಲಾ ಪೋಪ್ನತ್ತ ದಾದಂಬೆ ಮಿನಿ ಬಸ್ ಅವು ಹನುಮನ್ ದೇ ಅಪುರ ಸೈಯಡ್ ಅಪುರ ಸೈಯಡ್ ಉಂತುಲಿ ಇರು ಮಲ್ಪೆ ಬೀಚ್ ಇಲ್ಲದ ಬೋಪೆ ಬಂತಾರ ದಾದಂಬೆ ಅತಿಯ ಯಾ ಮೂರಾಣಿ ಬಂತಿನ ಮಲ್ಪೆ ಬೀಚ್ ಹೋಯಿಂದು ಅಂಡ ಒಂಚೂರು ಡೌಟ್ ಪೋಲ ಮಲ್ತೊಂಬರ್ಪನ ನಮ್ಮ ತಣ್ಣೀರ್ ಬಾವಿ పోయి ತಣ್ಣೀರ್ ಬಾವಗ ಯಾ ಬರ್ಪುಜಿ ಹೇಗೆ ಎಂಕು ಚಳಿ ಆಪುಡು ದಾಯಿಗೆ ದನಿಕ್ಲೆ ಮದ್ವೆದ ವರ್ಷದಿನ ಅದು ಉಗ್ಗೆ ಲೈಫ್ ಮರಲೇ ರೀ ಅಂಚತ್ತಂಬೆ ತಣ್ಣೀರ್ ಬಾವಿ ಪಂಡ ಕುಡ್ಲದ ಬೀಚ್ ಬೇ ದನಿಕ್ಲೆ ಸೈಯಡ್ ಇರ ವಿಷಯ ಗೊತ್ತುಂಡಾ ಗೊತ್ತುಜಿ ವಿಷಯ ಗೊತ್ತುಜಾ ನಾ ಇರ್ ಗೊತ್ತಿದ್ದ ಗೊತ್ತು ನೋಡು ಗೊತ್ತುಜಿ ನೋಡು ಈ ಗೊತ್ತಿದ್ರೆ ಗೊತ್ತಬೇಕು ಗೊತ್ತಲ್ಲ ಗೊತ್ತದೆ ಗೊತ್ತಿದೆ ಹೆಂಗ್ ಗೊತ್ತಿದೆ ಗೊತ್ತಲ್ಲ ಹೆಂಗ್ ಗೊತ್ತಾತಿಜಿ ತರಕೇಲೆ ಗೊತ್ತಿದ್ರೆ ಗೊತ್ತು ಮಲ್ಲೆ ಗೊತ್ತಿದ್ರೆ ಗೊತ್ತಲ್ಲ ಗೊತ್ತಾಣ ದಾದ ವಿಷಯ ದಾದ ಯಾನು ಮಾರ್ಕೆಟ್ ಬರ್ನಗ ಯಾಕಲ್ಲ ಕಿನಿಕಿನಿ ಮಾಮ್ ತೆಗೀರ್ ಕಿನಿಕಿನಿ ಮಾಮ ಇಲ್ಲದ ಬೂತೋ ಮಲ್ಪನ ಆರ್ತಿಕೇರು ಮದ್ಮೆ போய் ಬಂದಿರ್ ಮದ್ಮೆ போಯ ಮದ್ಮೆ ಹಾಲ್ಡ್ ಬಟ್ರುಲ್ಲೆರು ಜನಕುಲ್ಲೆರು ಆನ್ಲ ಮದ್ಮೆ ಮಲಿಚ್ ವಲ್ಲ ಮೇ ನೀರು ಮೈ ಪೆರೆ ಬೋತೆರ ಏನೇ 10 ಗಂಟೆದ ವಾನಮನಿ ಮೇ ನೀರು 10 ಗಂಟೆದ ಆನ್ ಫೋನ್ ಇಜ್ಜಿ ಬಕ್ಕ ಬರಿತಾ ಲೆತ್ತು ದಿಂಚ ಕೇನುವೆ ಅವ್ ಮದ್ಮೆ ದಾದಗೆ ದಾದ ಮದ್ಮೆ ಕುಲೆತ್ತ ಬೇರೆ ಮಲ್ಲ ಕುಲೆ ಅವ ಸೈಡ್ ಇಲ್ಲಂಗ ಸಂಘದ ವಾರ್ಷಿಕೋತ್ಸವ ಅತ್ತ ಆಯ್ಕೆ ಮತ್ತೆ ರೆಡಿ ಅಂಡ ಅಂದು ರಾಜು ಈ ಸರ್ತಿ ವಾರ್ಷಿಕೋತ್ಸವ ಎನ್ನ ಬುಡಿಯದಿನ ಒಂಜಿ ರಂಗ ಜಪುಡ ಓಡೆ ಅಲ್ಲ ಕಲೆ ಏತು ಮಾತೊಂಡೊಂದು ಪೂರ ಗುಲ್ಲತು ಓಡು ಸರಿಕುಲ ಕಲೆನು ಒಂತಂತ್ರ ತೋಪ ಒಂಬಲೆ ಅದು ಜನಕ್ಲಗಂತ ಇಂಟ್ರೆಸ್ಟ್ ವರನೆ ತೋಪ ಬರಬಲ್ಲಿ ದಾದಂಬೆ ದಾದ ಮತ ಮಲ್ಪೋಯಿ ಪ್ರಾರ್ಥನೆ ನೃತ್ಯ ಭರತನಾಟ್ಯ ಬೊಕ್ಕ ನಾಟಕ ನೌಲ ಮಲ್ಪೆಯೇ ಈ ಪ್ರಾರ್ಥನೆ ಮಲ್ಪುರ ಗಂಗಮ್ಮ ಪ್ರಾರ್ಥನೆ ಮಲ್ಪಲಿತ್ತು ಮೂಸರ ವಾಸನೆ ಬಕದಾಯಗ ಮೂಸುವ ಅದೇ ದಾದೆ ಗಂಗಮ್ಮ ಓ ಮೂಸರ ವಾಸನನ ಮೂಷಿಕ ವಾಹನ ಗಣಪತಿನ ಸ್ತುತಿಯೇ ಮಕ್ಕಳ ಮಲ್ಪರ ಬಲ್ಲೆಂಚ ತಪ್ಪಂದತೆ ಎಲ್ಲ ನಿಮ್ದು ಪ್ರಾಕ್ಟೀಸ್ ಅತೆ ಎಲ್ಲ ಸ್ಟೇಜ್ ನ ಕರೆಕ್ಟ್ ಮಲ್ಪುವ ನೆಕ್ಸ್ಟ್ ನೃತ್ಯ ಗೊತ್ತು ನನಗೆ ದೀತಿನ ತಾದಿನ ದೀತಿನ ತಾದಿನ ದೀತಿನ ತಾದಿನತ ದೀತಿನ ತಾದಿನತ ದೀತಿನ ತಾತ್ತಿದೆ ನಾವು ತತ್ತದಿಡ ಸರಿ ಇದಿಲ್ಲ ಕೊಡೋದಿಲ್ಲ ಸರಿ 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 ಇದು ಮಲ್ಪೆ ದೀತಿನ ದಿಗತಿನ ತಾದಿನ ತಕದಿನ ತ ಅಕ್ಕಡ್ದಿತ್ತಿನ ಬೂರ್ದಿನ ತ ದಾದಂಬೆ ಮರಿಯಲ್ಲ ತೌತೆ ಹಾಕಡ್ದಿತ್ತಿನ ಬೂರ್ತಿನ ಬಗ್ಗೆ ಅಂಚನ ಬರ್ತಾನೆ ಅಂಚನ ಯಾಂಗ್ ಕಲ್ಪೇತುಲಿ നീ ചന്ദമ നിന്റെ അബ്ബ ചന്ദമ നിന്റെ അബ്ബന്റെ പെണ്ണായി നന്റെ മാമി ಈ ಕಣನೇನ ಅತ್ತೆ ಯಾನ್ ಕಣನೇನ ಎನ್ನ ಬುಡೇದಿ ನೊಟ್ಟು 4 ವರ್ಷ ನಿಕ್ ಮಾರ್ಲಯ ಈ ಡ್ಯಾನ್ಸ್ ಎಲ್ಲ ಮಲ್ಪನ ಬೊಚ್ಚಿ ದಾಲ ಬೊಚ್ಚಿ ಕಾಲಿ ಎಲ್ಲ ಅಟಿಲ್ ಬೇಯ್ಬ ಮಾಡಿ ಅಡ್ಯಾವ್ ಹೋಲೈ ನಾಟಕ ಸಂಪೂರ್ಣ ರಾಮಾಯಣಗತ್ತು ಸಪುರ ನಾರಾಯಣಗೆ ಸಪುರ ನಾರಾಯಣ ಹತ್ತು ಮಾರ್ಯಾವ್ ಸಂಪೂರ್ಣ ರಾಮಾಯಣ ಸ್ವಾಮಿ ಅಯ್ಯಪ್ಪ ಶಬರಿಮಲೆ ಬಿದ್ದ ನೀರು ತುಂಬೆ ಅಲ್ಲಿಗೆ ಅಂಚೇನಿ ಹೊರ ಪ್ರೀತಿ ಉರ್ಕಾರ್ದು ವರ್ಣ ಅಂಚೇನಿ ಅವೇನು ಬೇಗ ಕಬಿಟೋಡು ಯಾನ್ ಶಾಲೆಡು ಪುನಗ ರಾಮೆ ಸೀತೆ ಲಕ್ಷ್ಮಿನೆ ಪೂರ ಜಂತಲೆ ಆಕ್ಟಿಂಗ್ ಮಲ್ದೆ ಆಂಡ ಹನುಮಂತನೆ ಆಕ್ಟಿಂಗ್ ಮಲ್ದಿನಜಿ ಆಡ ಈ ನಾಟಕಡು ಯಾನ್ ಈ ಸರ್ತಿ ಹನುಮಂತನೆ ಮಲ್ಪುನು ಸಾಧ್ಯಜಿ ಹನುಮಂತೆ ಪೊರ್ഞ്ഞೋಡ ಸಾಧ್ಯಜಿ ಹೌದೇ ಬಾಬುನ ಹನುಮಂತ ಅಂಗಿ ಬಾಡ್ರಂಡಿ ಈ ಹನುಮಂತೆ ಮಲ್ಪುನ್ ಬೊಚ್ಚಿ ಮಾರಿದಿ ನಿಕ್ ನಾಟಕಲ್ಲ ಬೊಚ್ಚಿ ದಾಲ ಬೊಚ್ಚಿ ನಿನ್ನ ಕಲೆನು ಉಲಾಯ್ ತೋಜಲ್ಲ ಪೋಯಿ ಲೈಬೋ ಇದೇ ಯಾನ್ ಹೋಲಿ ಆಕ್ಟಿಂಗ್ ಮಲ್ಪುಜಿ ಇರಗ ಬೈಯರೆ ನಿಂಗರ ಸರಿ ಆವಳತ ಬಲೆ ದಾದ ಮಲ್ಪು ಬಾಡು ಅಂತೂಲೆ ಬಾಡ ಮಚ್ಚ ಮ್ಯಾಗಿ ಮಲ್ತು ಬಾಡು ಅಂತೋಲ್ ನನ್ನ ಅವಳ ಬಂದ ಆಡತ್ತ ಅಲ್ಲ ಅಲ್ಲೊಂದು ಬೆಚ್ಚ ಒಂದು ಬೆಚ್ಚದ ಬರ್ತೀನಿ ಹಲೋ ಪ್ರಭಾಕರ ನಮ್ಮೆ ಕಟ್ಟವ್ವ ನಮ್ಮೆ ಅನ್ನೊಂದು ಯಾವ ಲೈವ್ ತಗೊಂಡ್ರೆ ಮಾರ ಬಾರಿ ಕೋರ್ಲು ಹೋಯ್ದ ಓಹೋ ಈತ ಎರೇನ್ಕೊನಪ್ಪ ಉರಿಯನ ಉರಿಯನ್ ಮಾಡ್ತಿ ಕಟ್ಲಾನ್ ಮತ್ತೋ ಮಾಡ್ತೀನಿ ಒಂದು ಉಮ್ಮೆನ್ ಮತ್ತೋ ಎರೇನು ಪೆರಡಿಂಗನ್ ಆವ ಎಡ್ಡೆ ಕಾದ್ವಿ ಅನ್ನೊಂದು 50,000 ಕೊಡ್ತೇತ ಒಂದು ಪೂರ ಕಟ್ಲ ಮಾರ ಆವ ಒಂದು ಪರಬೆ ಕೋರಿ ಮತ್ತೊಂದು ಕುಳ್ಳೆತ ಆಡೇಡಿ ಹೋದ ಒಂಚೂರು ಜೂಮ್ ಹಾಕಿಗೆ ಹಾಕೇನಾ ಅವಿನ ಪರಬೆ ಖಾಲಿ ಲುಂಗಿ ಮಾತ್ರ ತುತ್ತೊಂದು ನೀನು ಕೋರಿ ಪೂರ ತೊಳೆದಿತ್ತಿನ ಹಾಕ್ತೀನಿ
Anand ita katla yang bakal ikut kontak apa? Di pewa. Thanks IAM. ದಾದಂಬೆ ನಿನ್ನ ಐಡಿಯಾದ ಅಡ್ವರ್ಟೈಸ್ಮೆಂಟ್ ಸಾಯ್ತು ಬೋತ್ನೆ ಆತಮೆ ಸುಂದರ ಈಗ ನಡಪ ನಾಗ ನಮ್ಮನಿ ಟೈನ್ ಟೈನ್ ಶಬ್ದ ಬಾರ್ಪುಣತ ಅವ್ರ ಬೈಕ್ ಊರ್ನತಿ ರಾಡುಗಳ ತಾಗು ನಂಚ ಟೈನ್ ಶಬ್ದ ರಾಡು ತಾಗುನ ಆನಂದ್ ದೇವಣ್ಣ ಹ್ಯಾಪಿ ಯೂನಿವರ್ಸಿಟಿ ಓ ಮಂಗಳೂರು ಯೂನಿವರ್ಸಿಟಿಯಾ ಆನಿವರ್ಸರಿ ಮರೆ ಅವೇ ನಾಳೆ ಒಂಚೂರು ಸ್ಕಿಡ್ ಅಂದ್ ಆತಮೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ವಯಸ್ಸು ಒಂದತ ಅಲ್ಲ ರೆಡಿ ಆತನ ರೆಡಿ ಆಪ್ನ ಸ್ಪೋರ್ಟ್ಸ್ ಸ್ಪೋರ್ಟ್ಸ್ ಕಾರ್ಯದರ್ಶಿ ಉಂಬೇತಾ ಆಯ್ತು ಅದ ಮಂತೆ ರೆಡಿ ಮಲ್ದೆ ಸ್ಪೋರ್ಟ್ಸ್ ರೆಡಿ ಆತನ ಸ್ಪೋರ್ಟ್ಸ್ ಪೂರ ರೆಡಿ ಆತನ ಅಂದ ಪೂರ ರೆಡಿ ಆತನ ಇವ್ರು ಅರಂಜೋಗ ಸ್ಪೋರ್ಟ್ಸ್ ಜಿ ಪೊರಂಜೋಗ ಮಾತ್ರ ಒಂಜಿ 4 ಪೊನ್ನುಲು ಬಲ್ಪಾಡಿ ನಾ ಅಲ್ಬೊಂಡುಲ್ ಬಲ್ತಂಡೆಲ್ಲ ಪ್ಯಾಪಾರ್ಡ್ ಬಾರ್ಪು ಓ ಅಂಚತ್ತು ಬಗ 100 ಮೀಟರ್ ರೇಸ್ ಬಲ್ಪಾಡಂದು ಅಂಚಾನ ಅತ್ತೆ ಒಂದು ರೆಡಿ ಮಲ್ದಾರ ಬಂಡರ್ತ ನಾನು ಪಟ್ಟಿ ಮಲ್ತೊಂಡೆ ಬೈದ ಯಾಂಕಲ್ಲ ಒಂದೇ ದಿಂತ ಕಾರ್ಯಕ್ರಮ ಮಾರ ಆಜಿದಿಂತ ಬ್ರಹ್ಮಗಾಲ ಸಜ್ಜಿ ಅಂಚತ್ತಿ ಒಂದು ಪಟ್ಟಿ ಮಲ್ತ ಬೈದೆ ಇಂತ ಸ್ವಾಗತ ನೃತ್ಯ ಪಕ್ಕ ಒಂದು ಡ್ಯಾನ್ಸ್ ಪೂರ ನಿನ್ನ ಇರ್ನ ಬುಡದಿ ಮಲ್ಪಿರತ್ತ ಅನ್ ಪೂರ ಪಬ್ಲಿಕ್ ಉಂಡಾವು ಅವು ಮೇ ಅಂಗರ್ದ ವಾಕಿಲ್ದ ಬಂತಿ ಇಯ್ಯ ಆಯನ ಸಾವಿರ ದಾಲ ಮಲ್ತು ಸಾಯರ್ಲ ಇಜ್ಜಿ ಪೂರ ಪಬ್ಲಿಕ್ ಮಲ್ಪಿ ಒಂದು ಅವನ ಮಿತ್ತದ ಪರ್ಪು ಕತ್ತ ಪರ್ಪು ಬಂದು ಮನ ಇಂಚಿದು ದಾದಂಬೆ ಚೀಟಿ ಒಂದು ನೆಕ್ಸ್ಟ್ ಅತಿಥಿ ನಗರ ಬತ್ತಿ ಪೇರತ ಒಂಜಿ ರಡ್ಡು ಪನ್ನೋಡತ್ತ ಅವು ಏರ್ ಪನ್ಪು ಓ ರಡ್ಡು ಪನ್ನೋಡ ರಡ್ಡು ಯಾನ್ ಪನ್ಪೆ ಯಾನ್ ಪನ್ಪೆ ನಿನ್ನಡಾವ ಬಗ ಯಾನ್ ತುಂಬ ಪನೋಂತೆ ಒಂಜಿ ಪ್ರಾಕ್ಟೀಸ್ ಮಲ್ಪು ಬಕ್ಕ ಎಲ್ಲ ಅಲ್ಲು ಬೋದು ಗಡಿ ಬಿಡಿ ಆಪು ಯಾನ್ ಪನ್ಬೇತ ನೋಡ ಕೈ ಮುಗಿಲೆ ರೆಡಿ ರೆಡ್ ಬಾಜಿ ಏನಿಲ್ಲ ಬಕ್ಕೆ ಎಂಚಿನ ರಡ್ಡು ರಡ್ಡು ಬಂಡ್ರೆ ಬಂಜರಿ ರಡ್ಡು ಪಾತೆರ ಬಂಡ್ರೆ ಬನ್ನಿ ಅವಾಗ ಈ ಪನ್ಲಿಗೆ ಏರು ಅಲ್ಲ ಸ್ಟೇಜ್ ನೀರ್ ಪನು ಯಾನ ಈ ಪನ್ಲಿ ಪನ್ಲಿ ಎಂಕೊಂದು ನಮೂನಿ ಆಪುನು ಬೇ ಸುರು ಅಂಚಿನಿ ಬಕ್ಕ ಕರೆಕ್ಟ್ ಅಲ್ಲೇ ಅಲ್ಲೇ ಪನ್ಲಿ ವರ್ಷಾದಿ ಪೋದು ಕಾಲಾದಿ ಬಂದಾಗ ಪೂರ್ವಕಟ್ಟು ಪ್ರಕಾರ ಅಷ್ಟರ ದೀನ ಚಿತ್ನ ಬಲಿ ದಿ ಬಲಿಟ ತೊಯ್ದಿನೊಟ್ಟು ಪಾಡಿ ಸಾರಿಡು ಕಡ್ಪಾಯಿ ಕೈಲಿಡು ಊರಾಯಿ ಗುಂಟೋಡು ಮಾನವ ಮಾತ್ರ ಸಸ್ರ ಬಗ್ಗೆ ತಪ್ಪುದಂಗ ಬತ್ತಿಪ್ಪು ದೈವನಿದೆ ಒಂದು ರಾಸಿಡೊಂಜಿ ಗಾಸ್ಯವಲ್ಲಕ ಅಮೂರ್ತೊಡಿಸ ಪರ್ದನ್ ಲಕ್ಕನೆ ಬಾಲ್ಯದ ತಪ್ಪುನ ಅಪ್ಪೆ ಮಟ್ಟೆಳ್ಳು ಪಾಡಂ ಲಕ್ಕನೆ ಕಂಚಿದ ಕೋಟೆಯಾದ ಕರ್ಪದ ಬೇಲಿಯಾದ ಗೆಂಡದ ಬರ್ಸಗೆ ಕರ್ಪದ ಕೊಡಿಯಾದ ರಕ್ಷಣೆ ಮಲ್ತು ಕೊರಡು ಒಂದು ಪೂವರಿ ವಾಡೊಂದು ಕೇಳೊಂದಿಲ್ಲ പത്ത് അയവ സേരുണ്ട പനി തൊപ്പ പാടുണ്ട തീർത്താളിന് പണ്ടുണ്ട ಸಾಹಿತ್ಯ ಬರ್ತಾರಲ್ಲ ಬೈದ್ ಅದಿದಲ್ಲ ಭೂತೋಳ ಹೆಂಚಿನಿ ಓ ಮತ ಒಂದು ಸಂಘದ ಅಧ್ಯಕ್ಷರು ಮಾಡೋದು ನೆಕ್ಸ್ಟ್ ಜನ ಉಂಟೆ ನೆಕ್ಸ್ಟ್ ನಾಟಕತ ನಾಟಕ ಒಂಜಿ ಪಾಟ್ ಕಮ್ಮಿ ಉಂಟು ಮರ ಅವಿ ನ್ಯಾನೆ ಯಾನ ಅವಿ ನಿಮ್ಮ ಯಾನೆ ಮಲ್ಪ ನೆಟ್ಟುಲೆ ಓ ಹನುಮಂತಿ ಓ ನೀನು ಅವನ್ ಮರೆ ಹನುಮಂತ ಮಲ್ಪ ನೀನು ಅವನ್ ಎರಡಾ ಪೂಜಾ ತುಲಾ ಹನುಮಂತ ಪೋಲಿಯೋ ನಾ ಮಾರೆ ಹನುಮಂತಿನ ಮೇಸ್ತ್ರಿ ಹೆಲ್ಪರ್ ಕಲ್ಕೋರ್ಕು మీరు హనుమంతుడు రామ్ మక ఈ పారి నాటక మల్దిని యానే నాటక మల్ದೆ ಯಾನ್ ಬರುತ್ತೆ ಗೊತ್ತಾ ಫಸ್ಟ್ ನಾಟಕ ಉಸಿರುಂತನಗ ರಡ್ನೇದ 4 ಜನ ಕುರಿ ಮೂರನೇದ ಇಡೀ ರೇಳೆ ಪನಗ ನಾಲ್ನೇದ ತರೆ ಮಿತ್ತು ತರ್ತಿದ್ದಾರೆ ನನ್ನ ಒಂಜಿ ನಾಟಕ ಬರಿ ಸೀಗೆ ಮಂಜುಲ್ ಪಾಡ್ದು ಮೀ ಪನಗ ಅಡೆ ಪುರ ಕ್ರಮ ಕರೆಕ್ಟ್ ಈ ನಾಟಕ ಮಲ್ದ ಯಾನೇ ನಾಟಕ ಮಲ್ದೆ ಮುಂದೆ ಶಾಲೆಡು ಏನ ನಾಟಕದ ಏನೇ ಯಾನ್ ರಾಮೆ ಎಂಕಾಲ ಬರಿತಿಲ್ಲ ಸೇಸ ಪೆರ್ರ ಅವನೇ ಒಂದಿನ ಕಾಲ ನಾಟಕದ ಪ್ರಾಕ್ಟೀಸ್ ಆನಾಗ ಎಂಕ್ಲ ಸೇಸಪ್ಪಗಳ ಗಲಾಟೆ ಆ ಬಿಚ್ಚು ನಾಟಕದ ಸ್ಟೇಜ್ ತಗೊಂಡ್ಬನ್ನಿ ನಾಟಕ ಸುರಣತ್ತ ಯುದ್ಧದ ಸೀನು ಆಯ ಒಂಜಿ ಬಾಣ ದಕ್ಕುನು ಯಾನ ಆನೆ ಮಿತ್ತು ಬೆಚ್ಚೋಡು ರಡ್ಡು ದಕ್ಕು ಆಯ ಒಂಜಿ ದಕ್ಕುನು ಯಾನ ರಡ್ಡು ದಕ್ಕುನು ದಕ್ಕು ನಾವೇತ ಉಂತ ಯಾವ ದಕ್ಕು ಪಿರತು ಎನ್ನ ಪಿರಿಟ್ ದಾಲೆಜಿ ಆನ ಪಿರಿಟ್ ಫುಲ್ ಉಂಡು ದಾದಂಬೆ ರೋಮಾನ ಅಚ್ಚೆ ಬಾಣ ಪಕ್ಕದ ದಕ್ಕುನು ಅಂಚು ತೂನಿ ಇಂಚು ತೂನಿ ರಪ್ಪಕ್ಕೊಂಜಿ ವಾಯು ಬಾಣ ಬಿಟ್ಟು ರಾವಣೆ ಪಾದ ಸೇಸಪ್ಪೆ ಬಲ್ದೆ ಒಡೆ ಬಲ್ದೆ ನಿಜ ಆಯ್ತು ಬೋತ್ನ ಎಲ್ಲ ಕಲ ಫಂಕ್ಷನ್ ಒಂಜಿ ವಾಯು ಬಾಣ ಬುಡೊಟ್ಟನ್ನ ಬತ್ತಿನ 4 ಪೊಣ್ಣುಲ್ಲ ಬಲ್ಪ ದಾದಾ ಏನೇ ಗುಡೆ ದಿನ ಕಾಲ್ ಮಾರೆ ಕಟ್ ಮಾಡ್ಬಿಟ್ಟೆ ಬಗ್ಗಿದೆ ನೋಡ್ತದೆ ಕೂಡ ಬರ್ತೀನಿ ಮಾರೆ ಆಯ್ನ ರಿಂಗ್ ಟೋನ್ ಲವಿ ಹಲೋ ಹೇಳ್ದೆ ಸುನಂದನ ಆನಂದ್ ಯಾನ ದಾದಾ వాళ్ళ పీస్ కట్టే తిన్న కాస్త తోజందిచ్చా కూడా కరిమನೆಲ್ಲ తోజందిచ్చా ಅಂದಿದ ಸುನಂದ ಅವ್ರು ಅಡ್ಲ ಯಾನೆ ಕಲೆತೀನಿ ಹೊರದಟ್ಟಾಗ ಪನೀತಂತೆ ಕಾಸು ಕಮ್ಮಿ ಆಡು ಆನಂದ್ ಅವನೇ ಮಾಡ್ದೆ ಇದಲ್ಲ ಮಂಡೆ ಚಾಲ್ ಪಡ್ಚಿ ಇನ್ನಿಕ್ ಹೊರದಟ್ಟಾಡು ಬೈಯಾಗಿ ಡಬ್ಬಲ್ ಸಿಕ್ಕು ನೀನು ಕಾಸು ಆನಂದ್ ನಿಕ್ ಎಲ್ಲ ಜೋಸಾಲು ಕಳಿಸ್ಬೋದು ರಡ್ಡಿಲೆತ್ತ ಕರಿಮನಿ ಗೋಲ್ಡನ್ ಫಿಂಚ್ದ ಬಿರಿಯಾನಿ ಇದಲ್ಲ ಮಂಡೆ ಚಾಲ್ ಪಡ್ಚಿ ಖುಷಿ ಆಡತ್ತಾ ದೀಪ
ದಾದಬೆ ದಾದಮೆ ಸುಂದರ ಬುಡಿಯ ಕರಿಮಣಿ ಮಾರಿಯನ ಅಂದೇ ಕಾಸು ಒಂಚೂರು ಕಮ್ಮಿ ಅನ್ ಬಾಕೇನಾಲ್ಕು ದಾದಂಬೆ ದಾದ ಮಲ್ತಂಬೆ ಒಂಜಿ ಪೊಣ್ಣು ತನ್ನ ಕಣನಿಲ್ಲ ಬರ್ನಾಗ ಸಾರ ಸಾರ ಕಣಕುಲೆನ್ ಪಸೊಂದು ಬರ್ಕೊಲುಂಬೆ ಅಂಡ್ ಅವೇ ನೀ ಚೂರ್ ಚೂರ್ ಮಲ್ತತ್ತಂಬೆ ಈಲವ್ರಿ ಕಂಡನಿಯ ಮಾತೇರ್ಲಂಚೆನೆಂಬೆ ನಾ ಮಡಪ್ಪನ ಮಾತೇರ್ಲ ಬರ್ಪೇರು ನಮ್ಮಡ ಕಾಲಿ ಆಯ್ಕೊಳ್ಳೆ ಏರ್ಲಜ್ಜೇರು ದಾ ನಿನ್ನ ಸಾಲ ಪೂರ ಒಂದಾಯರಿಗೆ ಯಾನ್ ಎನ್ನ ಮದ್ಮೆದ ವರ್ಷದಿಂತ ಲೆಕ್ಕಡೆ ನಿಕ್ 25,000 ಕೊಡ್ಪಂಬೆ ಎಂಕೆಂಚಲ ಜೋಕುಲ್ನ ಭಾಗ್ಯ ದೇವೇರ್ ಕೊಡ್ತಿದ್ದೀರು ನಿಕ್ಕಾಂಡಲ್ ಒಂಜಿ ಪುರ್ಲುದ ಬಾಲೆ ಕೊಡ್ತಿರ್ತಂಬೆ ಅವೇನು ಪುರ್ಲುಡು ಸಾಂಕಿದ ಈ ಸಮಾಜದ ಒಂಜಿ ಎಡ್ಡೆ ನರಮನಿ ಮಲ್ಪುಂಬೆ ನಿನ್ಲಕನೆ ನೆತ್ತ ನಿನ್ನನೆ ಬುದ್ಧಿ ಕಲ್ಪ ಹೊಡ್ಚಿ ನಾ ಈ ಎಲ್ಲನೇ ಬತ್ತು ಕಾಸು ಬತ್ತವಲ್ಲ ಇತ್ತೇನೆ ಪೋದು ಬುಡಿದೇಡ ಒಂಜಿ ಮಾಪು ನೆಟ್ಟುಂಬೆ ತಪ್ಪಾಂಡು ಬಂದು ಹೌದೇವಣ್ಣ ಎನ್ನ ತಪ್ಪಾಂಡು ನಾನು ಈ ನನ್ನ ಈ ನಿಮಿತ್ತಕ್ಕೆ ಓಡಾಟದ ಜುಗಾರಿದ ಪೂರ ಅಭ್ಯಾಸ ಎಲ್ಲ ಕೊಡ್ತು ನಾನು ಸಮಾಜದ ಒಂದು ಎಡ್ಡೆ ನರಮಣಿ ಅದು ಬರ್ತದೆ ನಾನು ಇಷ್ಟ ಬಿಡೋದಿನ ಪೂರ ಬರ್ತದೆ ದಾದಾ ನಿಕ್ ಅತ್ತೆ ನಮ್ಮ ಮದ್ಮೆದ ವರ್ಷ ದಿನ ತಾನೆ ಆ 25,000 ರೂಪಾಯಿ ಕೊರ್ಪೆ ಬಂದಿರತ್ತೆ ಆ ಪನ್ಪಿನ ಉಲೆ ಪೂರಕ್ಕೆ ಏನಂತಿತ್ತೆ ಐಕ್ ಐಕ್ ಇನಿತ ಅಲ್ಲಿ ಮುನ್ ಕ್ಯಾನ್ಸರ್ ವರ್ಷಾದಿಪೋದು ಕಾಲಾದಿ ಬನ್ನಗ ಪೂರ್ವಕಟ್ಟು ಪ್ರಕಾರ ಅಶೋಡು ದೀನಂಚಿತ್ನ ಬಲಿ ದೀ ಬಲಿಟ್ಟು ತುಯ್ದಿನೊಟ್ಟು ಪಾಡಿಸಾರಿಡ್ ಕಡ್ಪಾಯಿ ಕೈಲೆಡು ಊರಾಯಿ ಗುಂಟೋಡು ಮಾನವ ಮಾತ್ರ ಸಸರ ಬಗೆದ ತಪ್ಪುದಾಂಗ್ ಬತ್ತಿಪ್ಪು ದೈವನಿದೆ ಒಂದು ರಾಸಿಡೊಂಜಿ ಗಾಸ್ಯವನ್ನ ಮೂರ್ತೋಡಿ ಇಸಪುರ್ದನ್ ಲಕ್ಕನೆ ಬಾಲ್ಯದ ತಪ್ಪುನ ಅಪ್ಪೆ ಮಟ್ಟೆಳ್ಳು ಪಾಡಂ ಲಕ್ಕನೆ ಕಂಚಿದ ಕೋಟೆಯಾದ ಕರ್ಬದ ಬೇಲಿಯಾದ ಎಂಡದ ಬರ್ಸೆ ಕರ್ಬದ ಕೊಡೆಯಾದ ರಕ್ಷಣೆ ಮಲ್ತು ಕೊರಡು ಒಂದು ಪೂವರಿ ಪಾಡೋನ್ ಕೇನೊಂದು ಭೂತಾರಾದಿರದ ಬತ್ತಿನ ಒಂಜಿ ಕುಟುಂಬ ಇಲ್ಲಲ್ಲಿ ಎಂಚ ಇಪ್ಪೋಡು ವಾ ರೀತಿದ ಸಂಬಂಧೋಡು ಇಪ್ಪುನೇನು ಮೊಗಲು ಬಾರಿ ಒಂಜಿ ಪೊರ್ಲೋಡು ಈ ವೇದಿಕೆ ನಂಗೆ ತುಳುನಾಡಿಗೆ ತೋಜದ ಕಾಮಿಡಿ ಇವೊಂದು ವೇದಿಕೆ ವಾಯುವಾನ ಬಿಡ್ತು ಇಡೀ ಲಗಾಡಿ ತೆತ್ತರ್ ನಿಗ್ಲ ಆನ್ಲ ತೆಲಿಕೆದ ಬಾಣ ಅಂತೂ ಖಂಡಿತವಾದ ಕೊರಿಯರ್ ನಿಗ್ಲು ಮಾತಾಡ್ಲ ಸುರುಕಾದೆ ನಿಗ್ಲ ಒಂಜಿ ಪೊಲ್ಲ ಪುದರ್ ಮಂಜುನಾಥ್ ಸಾಂತಿಯಾರ್ ಓಲ್ತಿರ್ದು ಇಲ್ಲಡ್ದು ಇರಿ ಪ್ರಶಾಂತ್ ಸಾಂತಿಯಾರ್ ಓಲ್ತಿರ್ದು ಸಾಂತಿಯಾರ್ ಇರಿ ಸಂತೋಷ್ ಶೆಟ್ಟಿ ಸಾಂತಿಯಾರ್ ವಾವ್ ಚಂದ್ರಶೇಖರ್ ಕಡಂದಲೆ ಓಕೆ ಬಾರಿ ಶೋಕುಡು ಒಂಜಿ ಪ್ರದರ್ಶನ ಕೊರಿಯರ್ ಅಂಡ್ ಇರ್ನಂತೂ ಬಾರಿ ಖುಷಿ ಅಂಡ್ ರೆಡಿ ಅದು ಪ್ಲೇ ಕುಡರ ಪಂಡ್ರೆ ಸ್ಲೋ ಮೋಷನ್ ಓಕೆ ಸೊ ಇತ್ತ ಮೆಕ್ಲ ಪ್ರದರ್ಶನ ಏತ್ ಖುಷಿ ಆನಂದ್ ಪಂಡ್ರೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ರೆಡಿ ಆತರ ಆಂಡ್ ಐಕ್ ದುಂಬು ಯಾನ್ ಪನ್ಪುನೇರ್ ದೀರ್ ಕೇಂದ್ರ ಒಂಚೂರು ಮಾರ್ಕ್ ಜಾಸ್ತಿ ದಿಕ್ಕು ನೀರು ಇರ್ನ ಸ್ಟೈಲ್ ಕೇಳಿ ಸರ್ ಎಂಕಲ್ಲ ಪರ್ಫಾರ್ಮೆನ್ಸ್ ಎಂಚಾತಡೆ ಯಪ್ಪ ಅಂಚತ್ ಇಂಚ ಸರ್ ಇಂಚ ಮಾತ ಅಪುರ ಬುರ್ಚಂದ್ ಓಕೆ ಪಂದಿರು ವಲ್ಗಾರಿಟಿ ಮಾತು ಇಚ್ಚಿಂದು ಸರ್ ಪ್ಲೀಸ್ ಭೂತದ ಪ್ರಾರ್ಥನೆ ಕೂಡ ಬರಲಿಗೆ ವರ್ಷಾದಿಪೋದು ಕಾಲಾದಿ ಬನ್ನಗ ಪೂರ್ವಕಟ್ಟು ಪ್ರಕಾರ ಅಶೋಡು ದೀನಂಚಿತ್ನ ಬಲಿ ದೀ ಬಲಿಟ್ಟು ತುಯ್ದಿನೊಟ್ಟು ಪಾಡಿಸಾರಿಡ್ ಕಡ್ಪಾಯಿ ಕೈಲೆಡು ಊರಾಯಿ ಗುಂಟೋಡು ಮಾನವ ಮಾತ್ರ ಸಸರ ಬಗೆದ ತಪ್ಪುದಾಂಗ್ ಬತ್ತಿಪ್ಪು ದೈವನಿದೆ ಒಂದು ರಾಸಿಡೊಂಜಿ ಗಾಸ್ಯವನ್ನ ಮೂರ್ತೋಡಿ ಇಸಪುರ್ದನ್ ಲಕ್ಕನೆ ಬಾಲ್ಯದ ತಪ್ಪುನ ಅಪ್ಪೆ ಮಟ್ಟೆಳ್ಳು ಪಾಡಂ ಲಕ್ಕನೆ ಕಂಚಿದ ಕೋಟೆಯಾದ ಕರ್ಬದ ಬೇಲಿಯಾದ ಎಂಡದ ಬರ್ಸೆ ಕರ್ಬದ ಕೊಡೆಯಾದ ರಕ್ಷಣೆ ಮಲ್ತು ಕೊರಡು ಒಂದು ಪೂವರಿ ಪಾಡೋನ್ ಕೇನೊಂದು ಅವೇನು ರಿವರ್ಸ್ ಬಂದ್ರೆ ಬಿಡ ನನಂಜೆ ಇಟ್ಪಣದಿತ್ತು ಟ್ರೈ ಮಲ್ಪಲಿ ಯಾನ್ ನಿಕುಲು ಸುರುಟೆ 3 ಜನ ಸ್ಟೇಜ್ ಬಂದಾಗ ಯಾನ್ ಮೂರು ಟಿಕ್ ಮಂತಾಂಡ್ ಫಸ್ಟ್ ಲೈನ್ ಇಡೆ ಯಾನ್ ಟಿಕ್ ಮಂತ ನಿಖಿಲ್ ಪರ್ಫಾರ್ಮೆನ್ಸ್ ಲೈಕ್ ಅಪ್ಪಣೆ ಸತ್ಯ ಅನ್ಪಿ ನಾನು ಫಸ್ಟ್ ಲೈನ್ ಫಸ್ಟ್ ಡೈಲಾಗ್ ಒಂದು 2 ಡೈಲಾಗ್ ಆನಾಗ ನಾನು ಟಿಕ್ ಮಂತೆ ಓಕೆ ನಾನು ಮತ್ತೆ ಓಲೊಂಜಿ ನಾಟಕ ಎಡ್ಡೆ ಆಂಡ ಸ್ಟಾರ್ಟಿಂಗ್ ಅಲ್ಲೇ ಗೊತ್ತಪ್ಪಣವು ಅವು ನಿಕುಲು ಕಡೆಗೆ ಎಂಡು ಮುಟ್ಟ ಭಾರಿ ಪೊರ್ಲುಡು ಹೋಯ್ತಾರೆ ನಿಕುಲು ಎನ್ನೆಲ್ಲ ಕಡು ಪೂರ ಟೀಮ್ ಪೂರ ಜನ ಈಕ್ವಲ್ ಪಾರ್ಟಿಸಿಪೇಟ್ ಮಂತದ್ದು ಭಾರಿ ಪೊರ್ಲುಡು ಮಂತಾರೆ ಒಂದೊಂದು ಎನ್ನೆಲ್ಲ ಕಡೆ ಒಂದು ಕ್ವಾರ್ಟರ್ ಫೈನಲ್ಸ್ ರೌಂಡ್ ಪರ್ಫಾರ್ಮೆನ್ಸ್ ಅಡೆಗೆ ಹೆಂಗೆ ಒಂದು ಪೋಡ್ಗೆಲ್ಲ ಅಣ್ಣ ನಿಕುಲು ನೆಕ್ಸ್ಟ್ ರೌಂಡ್ ಕಮ್ಮಿ ಆದ ಬಲ್ಲಿ ನಿಕುಲು ನಲ್ಲ ಮಿತ್ತು ಪರ್ಫಾರ್ಮೆನ್ಸ್ ಮಿತ್ತು ಬರೋಡು ಓಕೆ ಎನ್ನೆಲ್ಲ ಕಡೆ ಈಚ್ ಆ್ಯಂಡ್ ಎವ್ರಿ ಪರ್ಸನ್ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕೊಂಡು ಇದನ್ನ ಹಿಟ್ಲರ್ನ ಮೂಸಿದ ಇದನ್ನ ಪುಟ ಇರ್ತದೆ ಇದನ್ನ ಪುತ ಇರ್ತೀನಿ ಪ್ರಶಾಂತ್ ಇದನ್ನ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕೊಂಡು ಬಂದಾಗ ಕಾಮಿಡಿಗೆ ಐ ಥಿಂಕ್ ಒಂದು ನ್ಯಾಚುರಲ್ ಟ್ಯಾಲೆಂಟ್ ಇರೋದು ಬಾಕಿ ತಗೊಳ್ಳೋದು ಆದೇ ಇಟ್ಟುಂಟು ಮತ್ತು ಹೆಂಗೆ ಒಂದು ಇನ್ನೊಂಚೂರು ಇಷ್ಟ ಇದೊಂದು ಆ್ಯಕ್ಟಿಂಗ್ ಐ ಥಿಂಕ್ ರಿಲೇಟೆಡ್ ಟು ಕಾಮಿಡಿ ಐ ಪರ್ಫೆಕ್ಟ್ ಆದುಂಡು ಸೊ ಐ ಥಿಂಕ್ ಎನ್ನ ಲೆಕ್ಕ ನೀನು ದ ಬೆಸ್ಟ್ ಆ್ಯಕ್ಟ್ ಎನ್ನ ಲೆಕ್ಕಡು ಐ ಥಿಂಕ್ ವೆರಿ ಗುಡ್ ಆ್ಯಕ್ಟ್ ಮುಂದೆ ನಿಖಲ್ ಕಂಟಿನ್ಯೂ ಮಾಡ್ಬೋದು ಓವರ್ ಕಾನ್ಫಿಡೆಂಟ್ ಆದ ಬಲ್ಲಿ ಇದು ಸುಮಾರು ಜನಕ್ಕೂ ಸ್ಟಾರ್ಟಿಂಗ್ ಲೈಕ್ ಪರ್ಫಾರ್ಮೆನ್ಸ್ ಕೂಡ ಹಾಕಲ್ಲ ಪರ್ಫಾರ್ಮೆನ್ಸ್ ಕಮ್ಮಿ ಆಗ್ಬೋದು ಅಂಚದು ನಿಖಲ್ ನನ್ನಲ್ಲ ನೆಕ್ಸ್ಟ್ ರೌಂಡ್ ನನ್ನಲ್ಲ ಒಂಜಿ ಪ್ರಯತ್ನ ಮತ್ತು ನನ್ನಲ್ಲ ಎಡ್ಡೆ ಪಂಚಿಸ್ಕೊರೋಡು ಐ ಥಿಂಕ್ ಓವರ್ ಆಲ್ ಸೂಪರ್ ಆ್ಯಕ್ಟ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವಾ ತುಲಾರ್ ಬಂದು ನಾನು ಕ್ವಾರ್ಟರ್ ಫೈನಲ್ ಆ್ಯಕ್ಟ್ ಬಂದು ಸೊ ಒಂಚೂರು ನೆಕ್ಸ್ಟ್ ಸೆಮಿಫೈನಲ್ ಬರೀ ನಿಖಿಲ್ ಡೈರೆಕ್ಟ್ ಓಕೆ ಸೊ ಇದು ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ಪ್ರಶಾಂತ್ ವಿಜಯಣ್ಣ ಪಂಡಿಲೇಕರೇ ಫಸ್ಟ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ ವಾವ್
And Prashantla Santoshna, you have taken the lead and the whole play was dependent on you both. Bari shok potuna, and it was too good for an entry round. Audition this was too good. Avula Bhutale Prarthana Manpuna, it was a highlight of the whole event. Next round ಗೆ ದಾದ ಪನ್ಪಿನ್ ಮಂಡ ಒಂಚೂರು ಬ್ಯಾಲೆನ್ಸ್ ಬಂತೊಂದು ಒಂದು ದಾದಾತನ ಮಂಡ ಮೋಸ್ಟ್ ಆಫ್ ದ ಪಂಚಸ್ ಪ್ರಶಾಂತ್ನ ಕೈಟ್ ಈಜಿನ ಸಂತೋಷ್ನ ಕೈಟ್ ಇರ್ತದೆ ಒಂಚೂರು ಬ್ಯಾಲೆನ್ಸ್ ಬಂತದ್ದು ಮಾತೆರಿಗ್ಲ ಈಕ್ವಲ್ ರೋಲ್ಸ್ ಕೊರನಾಗ ಅವು ಆಯ್ತಾ ಪೊರ್ಲೆ ಬೇತೆ ಹಾಕ್ಬಿಟ್ಟು ಆಲ್ ದಿ ಬೆಸ್ಟ್ ಕೀಪ್ ಇಟ್ ಅಪ್ ಓಕೆ ಖುಷಿ ಅನ್ನದೆ ತಿಳ್ಪ್ಲಿ ಓಕೆ ಸೊ ಅಂಚನೆ ತುಲೆ ನಮ್ಮ ತುಳುನಾಟ ಎಷ್ಟೋ ಜನಕ್ಕೆ ಸೊ ಒಂಚೂರು ಶ್ರೀಮಂತರು ಇಲ್ಲಿ ಬಾರಿ ಈಸಿರಿ ಕಟ್ಟುವರು ಬಂಗ ಎತ್ತಲ್ಲ ಈಸಿರಿ ಕಟ್ಟುವರು ಕಾಸು ಉಪ್ಪು ನಂಚಾದೆ ಬಡವೆರ್ನ ಬದುಕಿಡು ಉಪ್ಪು ನಂಚಿನ ಒಂಜೆ ಮಲ್ಲ ಕನದಾದ ಬಂಡಿ ನಾಡ ಏನು ಸೈಪುನೆಗೂ ತುಂಬುಂಜಿ ಇಲ್ಲೊಂಜಿ ಕಟ್ಟೋಡು ಇಲ್ಲೊಂಜಿ ದೆತ್ತನೋಡು ಬಂದು ನಂಚಿನ ಮಲ್ಲ ಕನ ಉಪ್ಪುಂಡು ಆಂಡ ಇದು ಏರ್ಲ ಅವಂಜಿ ಮಲ್ಲ ಸಾಧನೆ ಅಂತ ಎನ್ನೋಡಿಂದಿ ಖಂಡಿತವಾದ ಒಂದು ಎಲ್ಲೇ ಬೇಲೆ ಐತೆ ಯಾಕೆ ಬಂಡಿ ನಾಡ ನಮ್ಮ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ದಾದಲ್ಲೇರು 14 ಲಕ್ಷ ಅಜಿಪತ್ತು 14 ಲಕ್ಷಡು ನಮಕೊಂಜಿ ಇಲ್ಲ ಅಪ್ಪನಂಚಿನ ಮಾಮಲ್ಲ ಒಂಜಿ ಕಾನ್ಸೆಪ್ಟ್ ಕಂದೇರು ಸಂಜಾದ ನನ್ನ ತುಳುನಾಡು ಏರ್ಲ ಎಂಕೊಂಜಿ ಇಲ್ಲಿ ಜಪ್ಪ ಅಂದ್ರೆ ಟೆನ್ಷನ್ ಮಲ್ಪೊಚ್ಚಿ ಆಯ್ನಾತು ಬೇಗ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೇಕ್ಲಿನ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ 14 ಲಕ್ಷ ಅವಳ ಹೊರನೇ ಕೊರೋಡು ಅಂತ ಕೊರನಾಡು ಸರಿ ಎಂಕೊಂಜಿ ಬೋಡಿತ್ತ ಚಾನಲ್ನ ಬುಕ್ ಮಂತಂದಿಲ್ಲ ಸೊ ನಿಕ್ಲ ಬುಕ್ ಮನ್ಪ್ಲೆ ಸೊ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ದ ಮುಖ್ಯಸ್ಥರ ನಂಚಿನ ಸಂತೋಷನೇ ನಮ್ಮೊಟ್ಟುಗುಲೇರು ಸೊ ಅರೆಗೆ ಜಾಣ್ಕೇನ್ ಗವಲೆ ಶ್ರೀ ಕ್ಷೇತ್ರದ ಆರಾಧ್ಯ ದೇವರ ನಂಚಿನ ಶಾಸ್ತಾವು ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಇನ್ನಿತ್ತ ಈ ಬಲೆ ತೆಲಿಪಾಲಿ ಕಾರ್ಯಕ್ರಮದ ತೂದು ಬಾರಿ ಒಂಜಿ ಖುಷಿ ಆಂಡ್ ನಮ್ಮ ಪರಶುರಾಮ ಸೃಷ್ಟಿದ ಈ ತುಳುವಪ್ಪೆನ ಮಣ್ಣದ ಹಳ್ಳಿದ ಜೀವನನು ಪ್ರತಿಯೊಂಜಿ ಜೀವನದ ನಮ್ಮ ಮಜಲ್ಲೆನು ತೋಜಾವನಂಚಿನೊಂಜಿ ಕಾರ್ಯಕ್ರಮವನ್ನು ಈ ತಂಡ ತೋಜದು ಕೊಡ್ತೇವೆ ನಮ್ಮ ಭೂತಾರಾಧರದ ಬತ್ತಿನ ಒಂಜಿ ಕುಟುಂಬ ಇಲ್ಲಲ್ಲಿ ಎಂಚ ಇಪ್ಪೋಡು ಆ ರೀತಿಯ ಸಂಬಂಧೋಡು ಇಪ್ಪನೇನು ಮೊಗಲು ಬಾರಿ ಒಂಜಿ ಪೊರ್ಲೋಡು ಈ ವೇದಿಕೆ ನಂಗೆ ತುಳುನಾಡಿಗೆ ತೋಜದು ಕೊಡ್ತೇವೆ ಅಂಚಾದ ಈ ತಂಡಗೂ ಎನ್ನ ಮನಸ್ಸು ಉಡ್ಡಾಳಿ ಜಿಂಜಿನಂಚಿನ ಸೋಲ್ಮೇಲೆ ಸಂದ ಒಂದುಲ್ಲೆ ಅಂಚನೆ ನಮ್ಮ ತುಳು ಅಪ್ಪೆನ ಈ ತುಳುನಾಡದ ತುಳು ಭಾಷೆಯನ್ನು ಒರಿಪವನಲು ಮಲ್ಪನಂಚಿನ ಈ ನಮ್ಮ ವಿಜಯಣ್ಣನ ಈ ಕಾರ್ಯಗೂ ತುಳು ಅಪ್ಪೆ ಆಶೀರ್ವಾದ ಮಲ್ಪಡಿ ಸ್ವಾಮಿನ ಅನುಗ್ರಹ ಇಪ್ಪಾಡಿಂದ ನಟ್ಟೊಂದು ಯಾನು ಈ ಎಂಕ್ ಅವಕಾಶ ಕೊರ್ನೇಕ್ಕೆ ಸೊಲ್ಮೆನ್ ಸಂದ ವಾ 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 ಸಂತೋಷನ ಅಂಚನೆ ಯಾನ್ ಈತ್ ಮದ್ದು ಬಂದಿದ್ದು 14 ನಿನ್ ಬರುವ ನಮಕ್ ಏಜ್ 14 ಓಕೆ ಐಟ್ ನ್ಯಾಯ ಅನ್ಯಾಯದಲ್ಲ 14 ಅವೇ ನಾನದಲ್ಲ ಕಮ್ಮಿ ರಜನಿಕ್ಲಿ ಓಕೆ ಥ್ಯಾಂಕ್ ಯು ಅಂಚನೆ ಏರ್ ಇಂಡಿಯಾದ ನಾಗೇಶ್ ನಮ್ಮೊಟ್ಟುಗುಲೇರು ಸೊ ಆರೆಗೆ ಜಾನ್ ಕೇನ್ ಗವಲೆ ಸಾರಿ ಮೈ ತುಳು ಇಸ್ ರಿಯಲಿ ನಾಟ್ ಗುಡ್ ಬಟ್ ಎನಿವೇ ಬಾರಿ ಖುಷಿ ಇದ್ದ ಮೋಕೆ ವಿಜಯನೊಟ್ಟಿಗೆ ಕುಲ್ಲುದು ಡಾಕ್ಟರ್ನೊಟ್ಟಿಗೆ ಕುಲ್ಲುದು ಒಂಚೂರು ಪ್ರೋಗ್ರಾಮ್ ತುಯರೆ ಆ್ಯಂಡ್ ಐ ಆಲ್ವೇಸ್ ಫೀಲ್ ದಟ್ ಹ್ಯೂಮರ್ ಒಂದು ತೆಲುಪುನ ಪೂರ ಉಂಡತೆ ಇಟ್ಸ್ ವೆರಿ ಎಸೆನ್ಷಿಯಲ್ ಇತ್ತಿದ್ದ ಕಾಲೋಡು ಜನಕ್ಲೆಗೆ ಒಂದು ತೆಲುಪುನ ಮರತೆ ಬೋತುಡು ಆ್ಯಂಡ್ ಈವೆಂಟ್ಸ್ ಲೈಕ್ ದೀಸ್ ಇನ್ನೂ ನಂಗೆ ಪಿರ ಒಂಚೂರು ಪ್ರೋತ್ಸಾಹ ಕೊರೊಂದು ನಮ್ಮ ಚಲೋ ನಮ್ಮ ತೆಲುಪುಗ ಒಂಜಿ ಲೈಫ್ ಒಂಜಿ ಕ್ಲೀನ್ ಮಲ್ಪುಗ ಕೂಲ್ ಮಲ್ಪುಗ ಅಂದ್ ಇತ್ತ ಜೋಕ್ಲು ಒಂದು ಪೇರು ಕೂಲ್ ಒಂದು ಪೇರು ಮತ್ತು ದೇ ಆರ್ ನಾಟ್ ಕೂಲ್ ದೇ ಆರ್ ಆಲ್ವೇಸ್ ಟೆನ್ಸ್ and I'm thankful to this wonderful team ee enkle gonji moke varpne enkulundattu there are thousands and thousands of people talking about this beautiful program not only here in the Gulf and all over the world and I'm happy and thankful Vijayan and team for this wonderful program. Congratulations to the wonderful performers and keep it up more. I'll be enjoying it more in the days to come. Thank you. Wow. I just want to say ಒಂಚೂರು ಪನ್ನಡ ನಾಗೇಶನ್ ಒಟ್ಟಿಗೆ ಬದ್ದೆ ಆರ್ ಏರ್ ಇಂಡಿಯಾ ಡಿನಿ ಏತ್ಲ ಬಿಸ್ನೆಸ್ ಮತ್ತು ಒಂದು ಸಕ್ಸಸ್ಫುಲ್ ಪನ್ನಂಗ ಮ್ಯಾಂಗ್ಳೂರು ಸಕ್ಸಸ್ ಇತ್ತಂಡ ಇಟ್ ಇಸ್ ಮೇನ್ಲಿ ಬಿಕಾಸ್ ಆಫ್ ನಾಗೇಶ್ ಶೆಟ್ಟಿ ಯಾನ್ ಈ 4 ವರ್ಷದ ಅದನ್ನು ಗುರ್ತೊಂಡು ನಿಂಗೆ ಆ ಒಂದು ಭಾರಿ ಮಲ್ಲ ಹೆಲ್ಪಿಂಗ್ ಹ್ಯಾಂಡ್ ಎವ್ರಿಬಡಿ ನೋಸ್ ಎಮ್ ಪನ್ನ ಏರ್ಲ ಏರ್ ಇಂಡಿಯಾ ಪನ್ನ ನಾಗೇಶ್ ಶೆಟ್ಟಿ ಬಂದ್ಪೇರು ಆರ್ ಆತ್ ಸರ್ವಿಸ್ ಕೊರ್ಪೇರು ಭಾರಿ ಮೂವಕ್ಕೆ ಪ್ರೀತಿಡು ಸರ್ವಿಸ್ ಕೊರ್ಪೇರು ಅಂಚೆ ಎವ್ರಿಬಡಿ ಈಸ್ ಅ ಫೇವ್ರೇಟ್ ಏರ್ ಇಂಡಿಯಾ ಪನ್ನ ನಾಗೇಶ್ ಶೆಟ್ಟಿ ಭಾರಿ ಮಲ್ಲ ಫೇವ್ರೇಟ್ ಸೊ ಆ ರೀತಿ ಮೂಲ ಇತ್ತದ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು today I've got a chance to make him happy. He always makes me happy whenever I have a problem. Nalla bangatane air india I phone badala rapakar all dum Malaysia ittide adu onju varsha dum apagala altadle help anpe try mantar. So I really love him and he's a very nice gentleman and thank you very much sir for being here. Okay, thank you so much. Okay Nageshana, thank you so much. Anjane bari ಖುಷಿ ಆಗುಂಡು ನಾಗೇಶನ್ ಎಲ್ಲ ಬೈತಾರೆ ನನ್ನ ದುಂಬುಗು ಏರಲ್ಲ ಧ್ಯಾನ್ ಫ್ಲೈಟ್ ಎಡ್ಮಿನ್ ಪೋಪುಂಡ ಇರ್ನ ಪುದರ್ ಪಣ್ಣ ಏರ್ ಇಂಡಿಯಾ
ಓಕೆ ಎನಿವೇಸ್ ಅಂಚನೆ ಭಾರಿ ಶೋಕದೊಂದು ಯಾಕೆ ಕೊರಿಯರ್ ನಿಕ್ಲಿ ಈತ ಕಡೆ ದಾದನ ಬಂದರೆ ಒಂದು ನಿಮಿಷ ಗೊತ್ತಿದ್ದ ಬಂಡೆ ಗೊತ್ತಿದ್ದ ಗೊತ್ತಾಗಲ್ಲ ಆಪಣೊಂದು ಸೊ ఆయన ಒಂಚೂರು ಸ್ಲೋ ಬನ್ನಿ ಒಂಚೂರು ಗೊತ್ತಿದ್ದನ ಗೊತ್ತು ಬನ್ನಿ ಗೊತ್ತಿಜ್ಜಿ ಬನ್ನಿ ಗೊತ್ತಿದ್ದಾನ ಗೊತ್ತಾಪನ ಗೊತ್ತಾಪ್ಜೆ ಗೊತ್ತಾಪನ ಗೊತ್ತಾಪಲ ಕಡೆ ಬಣ್ಣ ಗೊತ್ತಾಪನಾಗಲೇ ಗೊತ್ತಾನ ಗೊತ್ತಾಜೆ ಗೊತ್ತಿದ್ದು ಥ್ಯಾಂಕ್ ಮಲ್ಲಿ ಗೊತ್ತಿಜ್ಜಿ ಗೊತ್ತು ಮಾಡ್ತಾನೆ ಗೊತ್ತಾನ ಇತ್ತ ಗೊತ್ತಾನೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಅಲಾಟ್ ಆ್ಯಂಡ್ ನೆಕ್ಸ್ಟ್ ರೌಂಡ್ ನಿಮಗೆ ಬರ್ಪಲಾಗ ಆವಡು ಆ್ಯಂಡ್ ಫೈನಲ್ ರೌಂಡ್ಗೆಲ್ಲ ಬರ್ಪಲಾಗ ಆವಡು ಬಣ್ಣಗಿರ ಮೀ ಸೆಂಚೂರು ಬೆಲೆ ಆಡು ನಾನು ಯಾರೈಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಇನ್ನಿತ ಕಾರ್ಯಕ್ರಮ ಮುಗಿಪು ನಂಚಿನ ಪೊರ್ತು ಬಾಯ್ದು ಭಾರಿ ಖುಷಿ ಒಂದು ದಾಕ್ ಬಂಡ ಒಂದು ಭಾರಿ ಶೋಕದ ಪ್ರದರ್ಶನ ತೂಯಾರ ಇತ್ತ ಕಣ್ಣೀರು ಬರೋದು ದಾಕ್ ಬಂಡ ಮುಗಿನದ ನನ್ನ ಒಂಜಿ ದಿನ ಕಾಪೋಡು ಎಲ್ಲ ಈ ಟೈಮ್ ಬಂದಾಗ ಕೂಡ ತೆಲಿಕೆ ಬರ್ಬೋದು ಖಂಡಿತವಾದ್ಲ ಎಲ್ಲ ನನಾದ ತೆಲಿಕೆ ನಿಕ್ಲಗೋಸ್ಕರ ಕಾತುಂಡು ಈ ಒಂದು ಕಾರ್ಯಕ್ರಮ ಈತೊಂಜಿ ಪೊರ್ಲ ಗಂಟೆ ಮೂಡ್ತು ಬರೋದು ನಾಡ ಎಷ್ಟೋ ಜನ ಬೆರಿಸಗ ಅನ್ಕೊಡ್ತಾರೆ ಕೇನ್ ಪ್ರಾಪರ್ಟೀಸ್ AK Builders and Developers, Mata Builders and Developers, ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ ಪ್ಯೂರ್ ಆಯಿಲ್ ಅಂಚನೆ ಸುಮಾರು ಜನ ನಮಗೆ ಬೆರಿಸಗಾನ್ ಕೊಡ್ತಾರೆ ಮಾತ್ರಗಲ ಉಡಲ್ ದಿಂಜಿನ ಅಂಚನೆ ಸೊಲ್ಮೆನ್ ಸಣ್ಣ ಒಂದು ಎಲ್ಲ ಒಂದು ಟೈಮ್ಗೆ ಕೂಡ ಬರ್ಪ ಅಡೆ ಮುಟ್ಟ ದಾದ ಅನ್ಪೋಡು ಕಾಪೋಡು ಕೀಪ್ ವಾರ್ನಿಂಗ್ What a comedy!